ಹಚ್ಚಿ ನೋಡೊಮ್ಮೆ ಪ್ರೀತಿಯ ದೀಪ, ಮರೆತು ಹೋಗುವುದು ಜನುಮ ಜನುಮದ ಕೋಪ. ಬಂಧುಗಳೇ ನಮಸ್ಕಾರ. ದೀಪಗಳ ಆವಳಿಯ ರವಳಿಯಲಿದು ನಿಮಗೆಲ್ಲರಿಗೆ ಶುಭಾಶಯಗಳು. ಇದು ಟೀಮ್ ಜೇನುಗೂಡಿನ ದೀಪಾವಳಿಯ ಹರ್ಷೋತ್ಸವದ ಸವಿಸಂಭ್ರಮ. ಕುಟುಂಬ ವಿಭಜನೆಯಲ್ಲಿ ದೂರಾದಾಗ, ಕೆಲಸದೊತ್ತಡದಲ್ಲಿ ನಮ್ಮನ್ನು ನಾವು ಕಳೆದುಕೊಂಡಾಗ ನಮ್ಮ ಪ್ರೀತಿಯನ್ನು ಮರುಪೂರಣ ಮಾಡಿಕೊಳ್ಳೋದೇ ಈ ಪ್ರೀತಿ ಸ್ನೇಹ ಬಾಂಧವ್ಯ. ಇಂದು ಸರಳವಾಗಿ ಮನೆ ಮಂದಿಯೆಲ್ಲ ಸೇರಿ ಹಬ್ಬದ ಆಚರಣೆಗೆ ಹೇಗೆ ಮೆರುಗು ತರಬಹುದೆಂಬ ಒಂದು ಸಣ್ಣ ಪ್ರಯತ್ನವೇ ಈ ಕಾರ್ಯಕ್ರಮ. ಇದು ಗೂಡಿನೊಳಗಿಂದ ಮೂಡಿದ ಬೆಳಕು. ಆಶ್ವಯುಜ ಮಾಸ ಕೃಷ್ಣ ಪಕ್ಷದ ಚತುರ್ದಶಿ, ಅಮಾವಾಸ್ಯೆ ಹಾಗೂ ಕಾರ್ತಿಕ ಮಾಸ ಶುಕ್ಲ ಪಕ್ಷದ ಪಾಡ್ಯ ಈ ದಿನಗಳಲ್ಲಿ ದೀಪಾವಳಿಯನ್ನು ಆಚರಿಸಲಾಗುತ್ತದೆ. ಬಲಿವಾಮನರ ಕಥೆ ಮತ್ತು ಬಲಿಯ ತ್ಯಾಗವನ್ನು ಅಮಾವಾಸ್ಯೆಯ ಮರುದಿನ ಬಲಿಪಾಡ್ಯಮಿಯಾಗಿ ಆಚರಿಸಲಾಗುತ್ತದೆ. ಬೆಳಕು ಜ್ಞಾನವನ್ನು ಸಂಕೇತಿಸುವುದರಿಂದ ಆ ಜ್ಞಾನವನ್ನು ಅಭಿವೃದ್ಧಿಪಡಿಸುವ, ಅಕ್ಷಯವಾಗಿಸುವ ಸಂಕೇತವೂ ಆಗಿದೆ ದೀಪಾವಳಿ. ಪೂಜೆ ಬರ ಮಂದಿರ ಪೂಜೆ ಊರಾಂಗ ಕಿಂಚಿದ ದಪ್ಪಾಡ ಗೊತ್ತಿಪ್ಪನ್ನು ದಪ್ಪಾಡ ದೇವರ ಮನಿಸರು ಅನ್ನು ಮಂದಿರ ಪೂಜೆ ದೇವರ ಕೇಷ್ಟವಾದ ಗೆತ ನೋಡು ಗೆತನ ಪೂಜೆನು ಆ ಕೊಟ್ಟಿನ ಪ್ರತಿಫಲ ಅದು ನಂಗೆ ನಿಕಲ ಕುಟುಂಬವು ಸಂಸಾರವು ಪೂರ ಸಕುಟುಂಬ ಸಂಸಾರವು ನಿಕಲ ಒಂದು ಗೂಡುಗ ಆ ದೇವರಿಗೆ ಆರೋಗ್ಯ ಕೊಟ್ಟು ಬೋಡಾಯಿನ ಇಂಚಿನ ಇತ್ತೀಚೆಗೆ ಬೋಡಾಯಿನ ಓಯನ ಪರ ಕೊಟ್ಟು ಏನು ಭಂಗಭತ್ತನ ತರಿಸೋ ಶಕ್ತಿ ಕೊಟ್ಟು ಆ ದೇವರು ಕಾಪಾಡೋದು ದೇವರ ಬೇಡ ಸರ್ವಮಂಗಳಮಂಗಲ್ಯೆ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣ್ಯೆ ತ್ರಯಂಬಕೆ ಗೌರಿ ನಾರಾಯಣ ನಮೋಸ್ತೇ ಷಡಾಂಗಿನಾಥ ಪರಿತ್ರಾಣಪರಾಯಣೆ ಸರ್ವಸ್ಯಾರ್ಥೇ ದೇವಿ ಮಹಾಲಕ್ಷ್ಮೀ ದೇವಿ ನಮೋ ನಮಃ. ಇಲ್ಲಿ ನಮ್ಮ ಅಪ್ಪ ಇಲ್ಲಡು ಮಾತೆಲ್ಲ ಒಟ್ಟುಗಾತೀನಿ ಜೇನುಗೂಡದ ನಮ್ಮ ಕುಟುಂಬ ಇನ್ನಿ ಮಾತೇರಪ್ಪ ಅಪ್ಪ ಎಲ್ಲಡು ಒಟ್ಟುಗಾದು ಸುರುಕಾದು ಗಣಪತಿ ದೇವರನ್ನು ಸ್ತುತಿ ಮಾಡ್ತದೆ. ಆ ಲಕ್ಷ್ಮೀನ ಪೂಜೆ ಲಕ್ಷ್ಮಿಯಿಂದ ಬಂಡ ಖಾಲಿ ಸಂಪತ್ತತ್ತೆ ಮನುಷ್ಯಡ ಇಂಜಿನ ಪೂರ ಒಂಜಿ ಐಶ್ವರ್ಯ ಅಂತ ಮನ್ಪಿನ ಉಂಡ ಅವು ಜ್ಞಾನ ಆದುಪ್ಪು ವಿದ್ಯೆ ಆದುಪ್ಪು ನಮ್ಮ ಕೆಲಸ ಮಲ್ಪುನಲ್ಪ ನಮ್ಮ ಶಕ್ತಿ ಆದುಪ್ಪು ಈ ಮಾತ ರೀತಿದ ಐಶ್ವರ್ಯಲ ಆ ಲಕ್ಷ್ಮಿ ಹಿಡಿದು ಪ್ರಾಪ್ತಿ ಆಪಿ ನೀನ್ ಮಾಡಿದ್ರೆ ನಮ್ಮ ಹಿರಿಯರು ನಂಗೆ ತೆರಿಪ ಒಂದು ಬೈದೇರು ಅಂಚ ಇನ್ನು ನಮ್ಮ ದೀಪಾವಳಿದಲ್ಲಿ ಕೊಡು ಸುರುಕಾದು ಗಣಪತಿ ದೇವರ ನಿರ್ವಿಘ್ನವಾದ ನಮ್ಮ ಮಲ್ಪೊಂಜಿತ್ತಿನ ಮಾತ ಕಾರ್ಯೋಡಾವಡು ಸಾಂಸಾರಿಕವಾಯಿನ ಸಾಮಾಜಿಕವಾಯಿನ ಜೀವನೋಡಾವಡು ಒವೇ ರೀತಿದ ಒಂದು ತೊಂದರೆಯನ್ನು ಬರಿಯರವಲ್ಲಿ ವಿಘ್ನ ವಿನಾಯಕ ಅದು ಬರುಡು ಅಂತ ನೆಲೆಟ್ಟು ನಮ್ಮ ಗೂಡುದಾನೆ ಸಕ್ರಿಯ ಸದಸ್ಯ ಪರಿಮಳ ರಾವ್ ಮೇರ್ನ
ಯಜಮಾನ್ರು ಮಹೇಶ್ ರಾವ್ ಮೇರ್ನ ಪೌರೋಹಿತ್ಯಡು ಬಾರಿ ಪುರ್ಲುಡು ದೇವರಿಗೆ ಸಂಪ್ರೀತಿ ಆಪನ ರೀತಿಡು ಒಂಜಿ ದೇವರನ ಪೂಜಾ ಕಾರ್ಯವನ್ನು ಮಲ್ತೊಂಡ ಐದು ಬೊಕ್ಕ ನಮ್ಮ ಇನಿ ಅಪ್ಪ ಇಲ್ಲಡು ಮಾತೆಲ್ಲ ಜೊತೆಯಾದುಲ್ಲ. ದೀಪಾವಳಿನ ಆಚರಣೆ ಮಲ್ಪುನಲ್ಪ ದೀಪಾವಳಿದ ಆಚರಣೆ ದಾಯಗ್ ತುಳುವ ಸಂಸ್ಕೃತಿ ನಂಕ ಅಮಾವಾಸ್ಯೆ ಬಾರಿ ಪ್ರಧಾನವಾದ ಬರ್ಪಿನಿ. ಆಟಿದ ಅಮಾವಾಸ್ಯೆ, ಸೋನದ ಸಂಕ್ರಾಂತಿ ಬೊಕ್ಕ ಬೊಂತೆಲ್ದ ಅಮಾವಾಸ್ಯೆಗೆ ಕೊಡಿ ಪರ್ಬ ಪಂಪಿನಿ ನಮ್ಮ ಹಿರಿಯರ ಆಚರಣೆ ಮಲ್ತೊಂದು ಬೈದೇವೆ. ಆಟಿದ ಅಮಾವಾಸ್ಯೆಗೆ ನಮ್ಮ ಬೆನ್ನಿದ ಈ ತುಳುವ ನಾಡು ಕಂಡೋಗಬಹುದು ಕಾಯದ ಕೋಲನ್ನು ಊರ್ದು ಪಂಡ ಅಜ್ಜಿ ನಮ್ಮ ಬುಲೆಸೆಲೆನ ತುಯ್ಯರೆ ಬರ್ಪೇರಿಗೆ ಬಲಿಯೇಂದ್ರನ ಪಂಪುನ ಒಂಜಿ ಆಚಾರ. ಐದು ಬೊಕ್ಕ ಸೋನಾರ್ಪಿನ ಸಂಕ್ರಾಂತಿ ದಾನಿ ಬೊಕ್ಕ ಬೊಂತೆಲ್ದ ಕೊಡಿ ಬರ್ಬೋಗು ಬಲಿ ಚಕ್ರವರ್ತಿಯೇ ತುಳುವನಾಡನ್ನು ತುಯ್ಯರೆ ಬರ್ಪೆ ಆನಿ ಕಂಡೋಗು ಪೂರ ಬೊಲ್ಪುದಿದ್ದು ಗೋವುಲೇನು ಪೂರ ಸಿಂಗಾರ ಮಲ್ತದು ತುಡಾರ್ ತೋಜಾದು ನಮ್ಮ ನಮ್ಮನ್ನ ದೈವದೇವರಿಗೆ ಮಾತ ತುಡಾರ್ ತೋಜಾದು ನಮ್ಮ ಬುಲೆ ಸೆಲೆ ಈನ ನಮ್ಮ ಮಲ್ದಿನ ಉಂಡ ಬೆಂತಿನ ಬೊಕ್ಕ ನಮ್ಮ ಬೆನ್ನಿದ ಈನ ಸೊತ್ತುಲುಂಡ ಅವೇನು ಪೂರ ಪೂಜೆ ಮಲ್ತದು. ಆ ಉಪಕರಣಲೆಲ್ಲ ನಮ್ಮ ಉಪಯೋಗ ಮಾಡ್ತದೆ. ನಮ್ಮ ಕಾರ್ಯಾಲಯ ಮಲ್ತೊಂದು ಗೊಬ್ಬ ಕೃಷಿ ಕೆಲಸ ಆದುಪ್ಪು ಅತ್ತ ನಮ್ಮ ಬೆಂಪಿನ ಕಸುಬುಲ ಆದುಪ್ಪು ಪ್ರತಿ ಒಂಜಿರ ನಮ್ಮ ಉಪಕರಣಲೇನು ಉಪಯೋಗ ಮಲ್ತೊಂದು ನಮ್ಮ ಕೆಲಸ ಮಲ್ಪು ನಂಚಿತ್ತಿನ ಸೊತ್ತುಲೆಲ್ಲ ಪೂಜೆ ಮಲ್ತದೆ. ಆನಿದ ದಿನ ಚೀಪೆ ಜನಸನ್ನು ದಿನದ ಒಂದೆ ಪಟಾಕಿ ಇತ್ತದ ಜೋಕ್ಲಿಗೆ ಪಟಾಕಿ ಪುರ ವಿಶೇಷವಾದ ಆಸಕ್ತಿದ ವಿಷಯ. ಪಟಾಕಿಯನ್ನು ಕುಡಿದು ಸಂಭ್ರಮೋಡು ನಮ್ಮ ಆಚರಣೆ ಮಲ್ಪು ನಂಚಿನ ಒಂಜಿ ಪರ್ಬ ಪೂರ ಪರ್ಬೋಲೇಗಲ ರಾಜೆ ದೀಪಾವಳಿ ಮಲ್ಪು ನಂಚಿನ ಒಂಜಿ ಪ್ರತೀತಿಲ ಉಂಟು. ದೀಪಾವಳಿದ ಪರ್ಬದ ವಿಶೇಷದಾದಕ್ಕೆ ಎಂಡ ಬೆನ್ನಿದ ಸಂಸ್ಕೃತಿ ನಮ್ಮ ತುಳುವನಾಡದ ಸಂಸ್ಕೃತಿಗೆ ಒಂಜಿ ತೀರಾ ಕೈತಳದ ಬರ್ಪು ನಂಚಿನ ಒಂಜಿ ಪರ್ಬ ಐತೆ. ಬಾಕಿದ ಆಚರಣೆ ಪೂರ ನಮ್ಮ ದೇವರಿಗೆ ಸಂಬಂಧಪಟ್ಟದ್ದು ನಮ್ಮ ಆಚರಣೆ ಮಲ್ತೊಂದು ಹೋಗ್ಬೋದು. ಚೌತಿ ಗಣಪತಿಗೆ, ನವರಾತ್ರಿ ದೇವಿಗೆ, ಅಷ್ಟಮಿ ಕೃಷ್ಣ ದೇವರಿಗೆ ಅಂಡ ತುಳುವ ಸಂಸ್ಕೃತಿದ ನಮ್ಮ ಮಣ್ಣದ ಒಂಜಿ ಪರ್ಬ ಅಂದಿತ್ತಂಡ ಅವು ನಮ್ಮ ದೀಪಾವಳಿ. ಇತ್ತ ದೀಪಾವಳಿದ ಬಗ್ಗೆ ಒಂಜಿ ಜಾಗೃತದ ವಿಷಯವೆಲ್ಲ ನಮ್ಮ ಈ ಪೊರ್ತುಡು ನಮ್ಮ ನಮ್ಮ ಮಾತ ಬಾಂಧವ್ಯರಿಗೆ ಪರೋಡಾಪುಂಡು ದಾನೆಗೆ ಎಂಡ ಪಟಾಕಿ ಬುಡ್ಪುನ ಪೊರ್ತುಡು ಪರ್ಬದ ಮನದಾನಿ ನಮ್ಮ ಪೇಪರ್ ತುಯ್ಯಂದಂಡ ಮಸ್ತ್ ಜನ ಪಟಾಕಿನ ಕೈಟು ಬುಡತೊಂದು ಕಣ್ಣಿಗೆ ಬೆಟ್ಟಾಪುನು ಇಂಚಿನ ಪೂರ ಒಂಜಿ ಗಂಡಾಂದ್ರೊಳೆಗೆ ಕಾರಣ ಆಪೇರು ಅಂಚಿನೇನು ಪೂರ ಬಾಯ್ನಾದ ಜಾಗ್ರತೆ ಮಾಡ್ತದೆ. ಜೋಕಲ್ನಾಗ ಐಟು ಪಟಾಕಿನ ಬುಪ್ಪರಂದೆ ಹತ್ತಂದಾಂಡ ಪರಿಸರಗೂ ಹಾನಿ ಆಪುನ ಅಂಚಿನ ಮಲ್ಲ ಶಬ್ದ ಬರ್ಪನ ನಮ್ಮ ಹೃದಯ ಸಂಬಂಧಿ ಕಾಯಿಲೆ ಎತ್ತಿನಕ್ಲೆಗ್ ಅತಂದ ಕೆಬಿತ ಸಮಸ್ಯೆಗೆ ಪೂರ ಕಾರಣ ಆಪುನ ಅಂಚಿನ ಪಟಾಕಿಲೇನು ಅತ್ತಂದ ನಮ್ಮ ಪ್ರಕೃತಿ ಡುಪ್ಪುನ ಪ್ರಾಣಿ ಪಕ್ಕಿಲೆಗೆ ತೊಂದರೆ ಆಪುನಂಚಿನ ಪಟಾಕಿಲೇನು ಬುಡಾಪಂದೆ ನಮ್ಮ ಸಂಭ್ರಮಗೂ ಬೋಡ ಆಪುನಂಚಿನ ಬೊಲ್ಪುಗೂ ಬೋಡ ಆಪುನಂಚಿನ ತುಡರಲೇನು ಗೊತ್ತಾದು ಅವೇಳ್ದು ನಮ್ಮ ಇಲ್ಲನ ನಮ್ಮ ದೈವಸ್ಥಾನಲೇನ ಪೊರ್ಲು ಮಲ್ತದ ನಮ್ಮ ಆಚರಣೆ ಮಲ್ತಂದಂಡ ಐಕೊಂಜಿ ಅರ್ಥಲ ಉಂಡು ಪೊರ್ಲು ಲಾಪನು ಪಂಪುನಂಚಿನ ವಿಷಯನು ಪಂಡೊಂದು ಮಾತೆರೆಗ್ಲ ದೀಪಾವಳಿ ಪರ್ಬದ ಹಾರ್ದಿಕವಾಯಿನ ಶುಭಾಶಯನು ಪಂಡೊಂದು ಜೇನುಗೂಡದ ಈ ನಮ್ಮ ಕುಟುಂಬದ ಕಲ ಮಾತೆರ್ನ ಪರವಾದ ಕುಡವರ ದೀಪಾವಳಿದ ಬಗ್ಗೆ ಹಾರ್ದಿಕವಾಯಿನ ಶುಭಾಶಯನು ತೆರಿಪ ಒಂದುಲ್ಲ ಮಾತೆರೆಗ್ಲ ಆ ದೇವರೆಡ್ಡೆ ಮಲ್ಪ. ತುಡರುದೊಂಜಿ ಬೊಲ್ಪುಡು ಮೋಕೆನ್ ಅರ್ಲಾಯಿನ ಮೋಕೆದಿಂಜಿ ಜೇನುಗೂಡವು. ತುಡರುದೊಂಜಿ ಬೊಲ್ಪುಡು ಮೋಕೆನ್ ಅರ್ಲಾಯಿನ ಮೋಕೆದಿಂಜಿ ಜೇನುಗೂಡವು. ತಿಳಿಕೆದಿಂಜಿ ತಮ್ಮನ ಬಾರಿ ಪೊರ್ಲು ಕಮ್ಮೆನ ಏದ ಬೇದ ದಾಂತಿ ಮನಸುಲು ಮಾತ ಸೇರ್ದು ಒಟ್ಟುಗು ಕಷ್ಟ ಸುಖನು ಪಟ್ಟದು ಬೊಲ್ಪಾಯಿನ ಬೊಲ್ಪಾಯಿನ. ತುಡರುದೊಂಜಿ ಬೊಲ್ಪುಡು ಮೋಕೆನ್ ಅರ್ಲಾಯಿನ ಮೋಕೆದಿಂಜಿ ಜೇನುಗೂಡವು. ತುಡರುದೊಂಜಿ ಬೊಲ್ಪುಡು ಮೋಕೆನ್ ಅರ್ಲಾಯಿನ ಮೋಕೆದಿಂಜಿ ಜೇನುಗೂಡವು. ಸಾಲು ಹಣತೆಯಲ್ಲಿ ದೀಪವ ಬೆಳಗಿಸು ದೀಪಾವಳಿ ಹಬ್ಬ. ಕತ್ತಲು ಕಳೆಯುದ ಹರುಷವ ಹಂಚುವ ತನು ಮನ ತಣಿಸುವ ಹಬ್ಬ. ಭಾಂಡವ ತೊಳೆದು ಗಂಗೆಯ ನೆನೆದು ಜಲಕಭಿನಮಿಸುವ ಹಬ್ಬ.
ಉಳ್ಳಾಲ್ದಿ ಮಾಹೇಶ್ವರಿ ಮಾಜಂದಿ ಮೈ ಮೇದ ಮಾತಾಯಿ ಸೇವಿತತೆ ಜೋಡು ಮೇರೆಯೂನ ಮೂಜಿ ಕಣ್ಣದ ಮಾಯೇ ಮಾಜಂದಿ ಮೈ ಮೇದ ಮಾತಾಯಿ ಸೇವಿತತೆ ಜೋಡು ಮೇರೆಯೂನ ಮೂಜಿ ಕಣ್ಣದ ಮಾಯೇ ಶ್ರೀರಾಜರಾಜೇಶ್ವರಿ ಪುರಾಲದ ಉಳ್ಳಾಲ್ದಿ ಮಾಹೇಶ್ವರಿ ಪಲ್ಗುಣಿ ಸುದೆ ಬರೀಟ್ ಸುರತ ರಾಜೆ ಭಕ್ತಿ ಬಾವೋಡು ಮುರ್ಕುದು ಪಲ್ಗುಣಿ ತುದೆ ಬರೀಟ್ ಸುರತ ರಾಜೆ ಭಕ್ತಿ ಬಾವೋಡು ಮುರ್ಕುದು ಮಣ್ಣದ ಮಾಮಲ್ಲ ಮೂರ್ತಿನ ಮಲ್ತದು ಮಣ್ಣದ ಮಾಮಲ್ಲ ಮೂರ್ತಿನ ಮಲ್ತದು ತನ್ನೊಂಜಿ ತರೆ ಪಟ್ಟ ದೀದು ಪೂಜಿತೆಗೆ ಶ್ರೀರಾಜರಾಜೇಶ್ವರಿ ಶ್ರೀರಾಜರಾಜೇಶ್ವರಿ ಪುರಾಲದ ಉಳ್ಳಾಲ್ದಿ ಮಾಹೇಶ್ವರಿ ಸರ್ವೇರೆ ಅಪ್ಪೆಯಾದು ಸರ್ವಾರ್ಥದ ಕುಂದಂದಿ ತುಪ್ಪೆಯಾದು ಸರ್ವೇರೆ ಅಪ್ಪೆಯಾದು ಸರ್ವಾರ್ಥದ ಕುಂದಂದಿ ತುಪ್ಪೆಯಾದು ಭಕ್ತಿಗು ಶಕ್ತಿನ ಕೂಡಾದ ಸಲಹುನ ಭಕ್ತಿಗು ಶಕ್ತಿನ ಕೂಡಾದ ಸಲಹುನ ನಿತ್ಯಾತ್ಮ ಹೀ ದೇವಿ ಚೌಡವೇಶ್ವರಿ ಶ್ರೀರಾಜರಾಜೇಶ್ವರಿ ಪುರಾಲದ ಉಳ್ಳಾಲ್ದಿ ಮಾಹೇಶ್ವರಿ. ಸಮಸ್ತ ನಾಡಿನ ಜನತೆಗೆ ದೀಪಾವಳಿ ಹಬ್ಬದ ಶುಭಾಶಯಗಳು. ಶುಭ ಕೋರುವುದು ನಮ್ಮ ಜೇನುಗೂಡು ಬಳಗದ ಸರ್ವ ಸದಸ್ಯರ ಪರವಾಗಿ. ಬೆಳಗಿಸು ದೀಪಾವಳಿ ಹಬ್ಬ ಕತ್ತಲು ಕಳೆಯುತ್ತ ತನುಮನ ಕಲಿಸುವ ಹಬ್ಬ ಭಾಂಡವ ತೊಳೆದು ಗಂಗೆಯ ನೆನೆದು ಜಲಕಭಿನಮಿಸುವ ಹಬ್ಬ ಭಾಂಡವ ತೊಳೆದು ಗಂಗೆಯ ನೆನೆದು ಜಲಕಭಿನಮಿಸುವ ಹಬ್ಬ ದೈತ್ಯ ನರಕನ ಕೊಂದು ಯುವತಿಯರ ಸಲಗಿದ ಕೃಷ್ಣನ ಹಬ್ಬ ದೈತ್ಯ ನರಕನ ಕೊಂದು ಯುವತಿಯರ ಸಲಗಿದ ಕೃಷ್ಣನ ಹಬ್ಬ ಧನಲಕುಮಿಯ ಇಷ್ಟದಿ ಪೂಜಿಪ ಸಿರಿದೇವಿಯವರ ಹಬ್ಬ ಧನಲಕುಮಿಯ ಇಷ್ಟದಿ ಪೂಜಿಪ ಸಿರಿದೇವಿಯವರ ಹಬ್ಬ ದಾನ ಬೇಡಿ ಬಲಿಯನ್ನು ಧರಿಸಿದ ತ್ರಿವಿಕ್ರಮ ವಾಮನನ್ ಹಬ್ಬ ದಾನ ಬೇಡಿ ಬಲಿಯನ್ನು ಧರಿಸಿದ ತ್ರಿವಿಕ್ರಮ ವಾಮನನ್ ಹಬ್ಬ ವರುಷದ ನವ ವರುಷದ ಹೊಸತನ ತುಂಬುವ ಹಬ್ಬ ಸಿದ್ಧಿ ವೃತ್ತಿ ಸಮೋದ ಪ್ರಮೋದದ ಹರಕೆಯು ಫಲಿಸುವ ಹಬ್ಬ ಸಿದ್ಧಿ ವೃತ್ತಿ ಸಮೋದ ಪ್ರಮೋದದ ಹರಕೆಯು ಫಲಿಸುವ ಹಬ್ಬ.
ಮಿಕ್ಸ್ ಮಾಡಬೇಡಿ ಗ್ಯಾಸ್ ಅಲ್ಲಿ ಕಾರಯ್ಯ ಬಣ್ಣ ಚೇಂಜ್